gina belniveringe kambodowon huri namaves darivarun school of fonuwon nuungate netumun jehuni school of fonuwan teliteleyoin hitaka aiku dem fennam feshi ekki school takun covid nawara fennam feshi manzaru nammes education wani school ta bandu kurma evves sababe nekkama bunefa belniveringe kambodowon diyai iturwamun tuttu darifulu e mahola fonuwan jeheti ei amilla atun darifulu maruge tunfa macha lunkama vati ನಮ್ಮ ಸ್ಕೂಲ್ ತ ಕುಂದಿಯೈ ಬೆಲನಿವೆರಿನ ದರಿವರುನ್ ಸ್ಕೂಲ್ ತಕ ಫೊಣುಮ ಬಾರು ಅಳಮುಂ ಬೆಲನಿವೆರಿಯಕು ವಣಿ ಏನಾಗೆ ಎ ಕಂಬಡುವಂತ ಹಿಸ್ಸಾ ಕೊಫ್ಫ ಏನಾಬ್ ಕಿಯಾದಿನ್ ಗೊತುಗ ತಿಂ ಕುದಿನ್ ಹುಣ್ಣೈರು ಎಮ್ಮೆ ಬೊಡು ದರಿಫುಳುರನಿ ಗ್ರೇಡ್ ಅಶೆಗ್ಗ ಅದಿ ಎಯಿ ಹೈ ರಿಸ್ಕ್ ಕುಜ್ಜೆ ಎಹೆನ್ ಕಮುನ್ ಸ್ಕೂಲುಂ ವಣಿ ಆನ್ಲೈನ್ ಕೊ ಕಿಯವಾದೆನುಗೆ ಇಂತಿಜಾಮ್ ಹಮಜ ಸ್ಯಾದೀಫಾ ನಮಸ್ ಎಮ್ಮೆ ಹಾಗಂ ಹುಣ್ಣ ದೆಕುದಿನ್ ಸ್ಕೂಲ ದಾಂಜೆಹುಮುಂ ಹೈ ರಿಸ್ಕ್ ದರಿಫುಳ ಬಲಜೋಮ್ಗೆ ಫುರ್ಸತು ಒಣ್ಣಕಮ ಏನಾ ಕಿಯಾದಿನ್ එහෙම් ප්‍රීස්කූලගා කියවමුන්දා එ තුත්තු දෙකුදින්ගේ ස්කූල එ කම්බොඩුවුන් ފާޅުކުރުމުން އެދެވޭ ޖަވާބެއް ނުލިބުނުކަމަށް އޭނާ ބުނި އެޑިއުކޭޝަނުން އަނގާފައި އޮންނަނީ ދަރިވަރުން ސްކޫލަށް އައިސް ގެއުމަށް ކަމަށާ ވަކި ވަރަކަށް އެޓެންޑެންސް ހަމަނުވެއްޖެނަމަ ދެން ބެލެނިވެރިޔާ ޖެހޭނީ އަމިއްލައަށް ދަރިފުޅުގެ ކިޔަވުމަށް ލާރިދަކަންކަމަށް ބުނެ ބިރުދަކިކަމަށް އޭނާ ބުނި އެހެންކަމުން ކިތަންމެ ބޭނުން ނުވިކަމަށް ވިޔަސް ތުއްތު ދެކުދިން ޖެހެނީ ހިތާ ދެކޮޅ ސްކޫލަށް ފޮނުވަންކަމަށް އޭނާ ކިޔައިދިން ಮೀಗೆ ಇತರುಂ ಆನ್ಲೈನ್ ಕ್ಲಾಸ್ ತಕುಂ ಎಕುದಿನಂ ಎವ್ವೆಸ್ ಎಚ್ಚೆ ದೇಹ ನುವಾ ಕಮಶಾ ಕುಡಕುದಿನ್ ಕಮ ವುಮುಂ ಕಿಯವಂ ಎಹೆನ್ ಕುರಿಯ ಗೆಂದಾಯರು ದರಿವರ ಜೆಹೆನಿ ಅಣಿಕ್ಕಾ ಅಲುಂ ಎಕಚ್ಚೆ ಕಿಯವಾದೆನ್ ಕಮವೆಸ್ ಏನಾ ಕಿಯಾದಿನ್ ಅದಿ ಕೋವಿಡ್ ಗೆ ಕೇಸ್ ತಂ ಮಿಹಾ ಗಿನವೆಗೆನ್ ದಿಯುಂಗೆ ಸಬಬುಂ ದರಿವರ ಸ್ಕೂಲ ಫೋನುವಂ ಬೇನು ನುಂಕಮ ಸ್ಕೂಲಂ ಎಂಗುಮುಂ ದರಿವರ ಸ್ಕೂಲಂ ಹಾಜಿರು ನುವಾನಮ එහෙන් එව්වෙස් කොතෙන් නහදා දෙන කමෂා එකුජ්ජා එබ්සෙන්ට් කම ජහාන කමවෙස් ටීචරු බුනෙෆාවා කම ඒනා කියාදින් මේගේ තුරුන් ස්කූල් ගේ ක්ලාස් ගඩිතක ಆನ್ಲೈನ್ ಕ್ಲಾಸ್ ತ ನಗಾದೆ ಗಡಿತ ತಾವಲ್ ಕೊಫಾ ಹುಣ್ಣ ಗೊತುಂ ವಜಿಫಾ ದಾ ಬೆಲ್ನಿವೆರಿನ ವರ ಗಿನ ಉಂದಗೂತಕ ಕುರಿಮೆತ್ಲಾನ್ ಜೆ ಕಮವೆಸ್ ಏನಾ ಫಾಗ ಕುರಿ ಅದಿ ಕೋವಿಡ್ ಗೆ ಮಿ ದತಿ ಹಾಲತುಗ ರಾಜ್ಯಗೆ ಗಿನ ಪ್ರೈವೇಟ್ ಸ್ಕೂಲ್ ತಕುನ್ ದರಿವರುಂಗೆ ನತೀಜಾವಣಿ ಫೀ ನುದೆಕ್ಕುಂಗೆ ಸಬಬುಂ ಹಿಫಾಟಫಾ ಕಮಷಾ ಮೀಗೆ ಸಬಬುಂ ಬೆಲ್ನಿವೆರಿನ ದರಿವರ ವರ ಗಿನ ಉಂದಗೂತಕ ಕುರಿಮೆತಿಲಾನ್ ಜಹಿಫಾವಾ ಕಮ ಏನಾ ಫಾ ಕುರಿ ರಾಜ್ಯಗೆ ಸ್ಕೂಲ್ ತಕು ಮಿಗೊತ ಕಂತ ಕುರಮುಂದಾಯರು ಮಿಯದು ವಣಿ ಕೋವಿಡ್ ನವಾರಾಗೆ ಕೇಸ್ ತಗ್ಗಿನವೆ ಆ ವೇರಿಯಂಟ್ ರಾಜ್ಯಂ ಫೆನುಮ್ಗೆ ಸಬಬುಂ ಪ್ರೀ ಸ್ಕೂಲುನ್ ದಶುಗೆ ಕುದಿನ ಸ್ಕೂಲ್ ತ ಬಂದು ಕೊಫ್ಫ ಅದೇ ರಾಜ್ಯ ಮಿಯದು ಮಿಯತಿ ಎಮ್ಮೆ ಹೈರಿಸ್ ಕೆಟಗರಿಗಾ ಕಮವೆಸ್ ಡಾಕ್ಟರ್ ಶೀನಾ ವಣಿ ಮಿಯದು ಫಾಹ ಕುರವಾಫಾ ಅದೇ ಮಿನುರಕ್ಕಾ ತೆರಿ ದಂಡಿವಳುಂ ಅರಾಗತುಮ ಹುರಿಹಾ ಎಮ್ಮೆಗೆ ಎಬ್ಬಾರದುಂ ಬೇಣುವಾ ಕಮವೆಸ್ ರಾಜ್ಯಗೆ ಸಿಹಿ ದಾಯರಾಗ ಬೇಫುಳುಂ ವಣಿ ವಿದಾಳುವೆಫಾ